ಹಲೋ ஹலோ ಹಲೋ ಹಲೋ ಈ ಹಲೋ ಬಣ್ಣ ಎಂಕ್ ಇಲ್ಲದಲ್ಲ ಕೇಂದಿಂಡು ಇಲ್ಲದಿಲ್ಲ ಯಾನ್ ಪಾತೇರ್ನಿಕ್ ಏನು ಜೇ ಅವು ಇಲ್ಲದಲ್ಲ ಈ ಪಾತೆರ್ನ ಕೇಂದಿಂಡು ಯಾನು ಪಾತೆರ್ನ ಬಡಿದಿಗೆ ಎಂಡತ್ತ ಐಕಿ ಬಿದ ಇವತ್ತು ನಾನು ಮಾತಾ ಇಲ್ಲದ ಅವಸ್ಥೆ ಅಂದು ಐಕಿಂದು ವ್ಯವಸ್ಥೆ ಅತ್ತೆ ಈರ್ನ ಜೋಕುಲ್ ದಾದೆ ಒಂಜಿ ಆನೊಂಜಿ ಬಣ್ಣು ಅಂಚ ಅತ್ತಿ ಪಕ್ಕ ಈರ್ನ ಜೋಕುಲು ಪಡಿಕೆ ಮೈಪೆರಂದು ಪೋತೆರು ಅಕಲ್ಡ ಒಂಚೂರು ಪಲ್ಲೆ ಮೈ ಬರುವ ಅಲ್ಲಿಂದ ಅಂಚ ಅತ್ತಿ ಪಕ್ಕ ಸೀದಾ ಪೋತೆರು ಇಲ್ಲ ಪೋತೆರು ಶಾಲೆ ಪಿರ ಬೈಜೇರು ಅಂದ ಯಾನು ಬೈ ಅಡ್ಗಾಡು ಬಿಡುವೆ ಪಕ್ಕ ಈರ್ನ ಜೋಕುಲು ಉಂಡತೆ ಕಲ್ಪನೆಟ್ ದಾಲ ಪ್ರಯೋಜನ ಇಜ್ಜರವೆ ಹುಷಾರಿದ್ದೇರಾ ಇಜ್ಜಿಂದು ಇನ್ನ ಮಗಲಾಂಡ ಲೆಕ್ಕಡ್ ಪಾಸ್ ಮಗೆ ಫೇಲ್ ಅಂದ ಸರಿ ಅವು ಪಡಿ ಅಪನ್ ಪೇದಾನೆ ಎಂದು ಮಧ್ಯಾಹ್ನ ನಿಕ್ಲಿ ಬಿಸಿ ಊಟ ಬರ್ಪಾರ ಒಬ್ಬ ಐತ ಬಗ್ಗೆ ಕೇನ್ನನ ಬಿಡ್ಜಿ ಎಂಚ? ಇನ್ನ ಮಗಲುಂಡದೆ ಬಿಸಿ ಊಟ 4 ಬಟ್ಟಲು ಒನಸ್ ಮಲ್ಪೋಲಿ 4 ಬಟ್ಟಾಲು ಅಂದು ಇಲ್ಲ 5 ಬಟ್ಟಾಲು ಉಪ್ಪಾಲಲ್ಲಿ ಸರಿ ಟೀಚರ್ ಆ ವಿಷಯ ಬಿಡ್ಕ ಯಾಂತೆ ಬಾತಿರ ಇರಿಡ ಬಾತಿರತ ಜೋಕ್ಲು ಹುಷಾರ ರಾವಡಿ ಇಂದು ಟೀಚರ್ ಯಾನ್ ಮರಣ ಪೇರೆಂಟ್ಸ್ ಮೀಟಿಂಗ್ ಬತ್ತಿತ್ತೇನೆ ಯಾಂತು ಈರೇನು ಯಾನ ತೀಯೆ ದಾದೆ ಅತ್ತೆ ಇರ್ನ ಸೀರೆ ವರ್ಷೋಕಿತ್ತು ನಿಂದು ಅವು ಈರದೆತ್ತ ಕೊಡ್ತೀರತ್ತೆ ಅನ್ನಂದು ಇಕ್ಕೆ ಬಾತಿರ ಬುಸೊತ್ತಿಜ್ಜಿ ಆಫೀಸ್ ಬರಂಡು ಉಮ್ಮ, ಉಮ್ಮ. ಉಮ್ಮ ಉಮ್ಮ ಹಲೋ ಏರಿ ಅವೇ ಜೋಕ್ಲು ಶಾಲೆ ಹಿಡ್ದು ಇಲ್ಲಡೆ ಬರ್ತಾರೆ ಕೇಳಿರಿ ಟೀಚರ್ ಐಕ ಉಮ್ಮ ಉಮ್ಮ ಇತ್ತ ಟೀಚರ್ಡ ಬಾತಿರ್ನ ಟೀಚರ್ ಟೀಚರ್ಡ ಟೀಚರ್ ಏತು ಜವಾಬ್ದಾರಿ ಹೆಂಗು ಜೋಕ್ಲವಿತ್ತೆ ಬರ್ಪೆ ಓ ಓಟೆ ಆತ್ಕೊಳ್ಳಕ ಸೀದಾ ಪೋಪನು ನೀ ಇನ್ನೇನಲ್ಲ ಒಂಜಿ ಬನ್ನಗ ಒಂಜಿ ಪೇಸ್ಟ್ ಕನಲಿ ಪೇಸ್ಟ್ ಕೋಡೆ ಈತದ ಕ್ಲೋಸ್ ಅಪ್ ಜಲ್ಗನ ಇದೆ ಈರಿ ಈತುದ ಕಂತಾರೆ ಅವ್ರ ಅಟ್ಟಲ ಸೇರ್ದು ಅಡೆಗೆ ಪುಂಟುದು ಪುಂಟದ ಪೂರ ಮುಗಿತಾರ ಪುಂಟುದು ಓಟಿ ಬ್ರೆಡ್ ಬಡ ಸಮಾಧಿಂತ ಓ ದೇವರೇ ಎಂಕ ರಕ್ಕಸೆ ಜೋಕ್ಲು ಆಲ್ ಮಗಲು ಇಂಚ ಉಳ್ಳಾಲು ನೀನು ಪೂರಾ ತಿನ್ಪಾಲತ್ತ ನಮಾರಾಯ್ತಿ ಯಾನು ಫ್ರಿಜ್ ದ ಮಿತ್ತಿ ಉಮಿಲ್ದ ಕಾಯಿಲ್ ಕಾಣತಿದ್ದೆ ನಾನು ಐನು ಚಕ್ಕುಲಿ ಒಂದ ಇಲ್ಲ ತಿನ್ನಂದೆ ಮಾರಾಯ್ತಿ ಅಯ್ಯೋ ದೇವೋ ಅವಿತ್ತು ಮಿಲ್ದ ಕಾಯಿಲಿ ಅಂದು ಐಲ್ಲ ತಿಂದೆ ತಿಂತಿಜೇರಿ ಟಿಫಿನ್ ಬಾಡ್ದು ಸೀದಾ ಕೊನತ್ತೀರಿ ಓ ದೇವರೇ ಓಟೆ ಓಟೆ ಪೋಪ್ನು ಆಫೀಸ್ ನೀ ಓಪನ್ ಅಂದಿ ಬನ್ನಾಗ ಕಜಿ ಬದ್ದಾಲ ಕನ್ಲೆ ತರಕಾರಿ ಕಜಿಪುಗು ದುಂಜಿ ನಿಕಲ ಬಾರಿ ಮಲ್ಲ ಅವಸ್ಥೆ ಮಾರಿದ್ದಿ ಬೇಲೆಗೆ ಬಿದಟ್ರೆ ಗೊತ್ತುಜ್ಜಿ ಕಜಿಪು ಕಾಣಲೆ ಇಂಚೆನೆ ಪಂಡ ಇನಿ ಸೀದಾ ಬಂದು ಸುದೆಕ್ಕಲಾಗಿವೆ ಸುದೇಕಲಾಗ್ಯಾರ ಅಪ್ಪ ಮಿತ್ತು ಬನ್ಗ ಮೀನೇ ಕನಲಿ ಯಾನು ಅಲ್ಲ ಮಿತ್ತು ಬತ್ತು ಜಿಂಡ ನೇತಾಕಲ ಕೊಡ್ತು ಕಡ ಪುಟ್ಟ ಆರಿ ಬತ್ತು ನಲ್ಕು ಓ ಕುಚಾಂಬು ಓಟೆ ಬಾತ್ಕೊಳ್ಳಕ ಸೀದಾ ಪೋಪನೇನ ಬೇಲೆಗೆ అంటే తీర్త సూపాడు జరే ತೀರ್ಥ ಸೂವಾಡ ಮಿತ್ತು ಬತ್ತಂದ సూపండ పొత్తనత్తి ಅಮಸರುಡು ಮತ್ತೆ ಬಾ ಮಾತೆರೆಗಳನ್ನು ಕಣ್ಣನಿ ಉಂಡು ಎಂಕಲ ಕಣ್ಣನಿ ದಾದ ಬಂಡಿನಿ ಈ ಸೂಪಾಡ್ರವನಿ ಲಂಗ ಬಡಚ್ಚು ಬೋಲಿ ಧರ್ಮದ ಮತ ದಾದಿ ನಿಲ್ಲಿಸದ ಆತನು ನಾನು ಗಂಡನ ಬಕ ನಾನು ನಿನ್ನ ಸ್ಟೆಪ್ಪಿನಲ್ವಾ ಅವು ಸರಿ ಈಗ ಗೊತ್ತು ಮಾರಿಗೆ ಹೇ. ಅತ್ತಿ ಹೇ? ಈ ರೀತಿ ಜಾಯಿ ಬರ್ತೀನಿ ನಾನು ಯಾಪಲ ಒಂದು ವೇಟ ಎಂಬಕತ್ತ ಬರ್ತೀನಿ ಇರ್ನ ಟೈಮ್ ಸರಿ ಉಂಡೆ ಹಾ. ಅಣ್ಣ ಎನ್ನ ಟೈಮ್ ಸರಿ ಇದ್ದೆ ನಿನ್ನದಾನೆ ಉಂತುದುಂಡ ಅಂಚ ಟೈಮು ಟೈಮ್ ಉಂತುದುಂಡ ಟೈಮ್ ಅತ್ತಿ ಮಗ? ಅವಲೇ ಉಂದುದುನ್ನತ್ತು ಅವ್ರು ಪೋತಿಜಿರಿ ಇತ ನಿನ್ನ ಗಂಡನಿ ಬೋತಿಜ್ಜ ಪೋತಿಜಿ ಆದರೆ ಕೊಂಚ ಭಾಷೆ ಇಜ್ಜ ಒಂದು ಕರೆಕ್ಟ್ ಕಾಂಡಲಕ್ಕದ ಬೇಲೆ ಬೋಡದು ಗೊತ್ತಿಜ್ಜ ಯಾನ್ ಕಾಂಡಲಕ್ಕದ ಬರ್ಪುಜನ ಒಂದು ಜವಾಬ್ದಾರಿ ಇಜ್ಜ ಗಂಡನಿಗೆ ಯಾನಂಜಿ ಪನ್ಪೆ ಕರೆಕ್ಟ್ ಬೇಲೆ ಮಲ್ಪರ ಇರ್ ಸೀದಾ ಉಲೇ ಪೋಲೆ ಆ ಜನ ಉಂಡು ಈರೆ ಪಲ್ಲೆ ಬಾರ ಯಬ್ಬ ಯಾನ್ವಾ ಪುಜ್ಜಿ ಯಾನ್ವಾ ಬುಜ್ಜಿ ಅವು ಗೊತ್ತು ಹಾ. ಅಲ್ಲೇ ಬರ್ತೀನಿ ಓ ಓಟಿ ಓಟಿ ಯಾನ್ ಪೋಯಿನತ್ತು ಬಕ ಯಾನ್ ಇತ್ತ ಬತ್ತು ಲೆಕ್ಕ ಬರ್ಪ ಚಾಲು ಮಾರೆ ಸರಸಕ್ಕ ಓ ಸರಸಕ್ಕ ಅಕ್ಕ ಅವ ಕಂಡನಿ ಪೋಯಿ ಬೊಕ್ಕ ಅನ್ಮೇಕೆ ಇಂದು ಏನ ಕಂಡನಿದ್ದೀರ ಕಂಡನಿ ಯಾರು ಪಾಪ ಒಳ್ಳಿದೆ ಒಳ್ಳಿದೆ ಕಂಡನಿ ಒಂಜಿ ಜೀವ ಪಡುಂಡು ಓ ಬಾಯ್ತನ್ನೆ ದಾದ ಅವಳು ಬಂದಾಗ ಗೇಟ್ ತಲ್ಪ ಬೋರ್ಡ್ ತೂಯೆ ಗೇಟೆಡ್ ಬೋರ್ಡ್ ಮಾಡಿದ್ರೆ ನಾಯಿದೆ ಎಚ್ಚರಿಕೆ ಮಗ ಬಂದಾಗ ನಾಯಿ ಕೊರೆತಿಜ್ಜಿ ನಾಯಿಗೆ ಎಚ್ಚರಿಕೆ ಜೋಡು ದಕ್ಕೆ ದಕ್ಕೆ ದಾದನ್ ಬಿಟ್ಟು ಕುರುವಾಯತ್ತೆ
ಕುರುವ ಎತ್ತಿ ಬೊಕ್ಕ? ಅವು ಬ್ಲೂಟೂತ್ ಬ್ಲೂಟೂತ್ ಬೊಕ ಈ ಮೇಟ್ ಅವು ಖಾಲಿ ತುತ್ತು ಈ ಬಾರಿ ಅಪರೂಪ ಯಾನು ಉಪ್ಪುನಾಗ ಇನಿ ಮುಟ್ಟ ಬೈಕ್ ಜತ್ತ ಈ ರೂಪನಾಗ ಅನ್ ಬರ್ಪುಜ್ಜಿ ಬೊಕ ಯಾನ್ ಇಜ್ಜಂದು ಉಪ್ಪುನಾಗ ಏಪಲ್ ಆರ್ಪಿರು ಏ ಪಾಂಡ್ಲ ಹೊರ ಬರ್ ಅಂತತ್ತಿ ಯಾನ್ ಬತ್ತೀನಿ ಕಿರ್ಮುಣದ ವಾಡಿ ಯಾರ ಕಿರ್ಮರತ್ತಿ ಬೊಕ? ಅವೇನ್ ಅಜ್ಜರಗಿತ್ತಂಡು ಓ ಕಿರ್ಮುನ ಐಡ್ದು ಬಕ್ಕ ನಮ್ಮೆರೆಗೆ ಬತ್ತಂಡು ಐಡ್ದು ಬಕ್ಕ ಎಂಕ ಬತ್ತಂಡು ಅವು ಎರಡಿಟ್ಟಿ ಅವಿತ್ತೆ ಹೆರಿಡಿಟಿ ಹಾ. ಐಗೆ ಬಾರೆಡ್ಡೆ ಮರ್ದುಂಡು ಓ ಡಿಟಿಟಿ ಅವು ಎರಡಿಟ್ಟಿ ಆತು ಅಲೆ ಕೊಡಿ ನಿನ್ನ ಮಗ ಕೆಲವರು ಎನ್ನ ಮಗ ಕವ ಇಜ್ಜಿ ಅಪಗ ಮಗೆ ನಿನ್ನ ಅತ್ತಾನೆ ಅತ್ತಿ ವಾಡಂಜು ಬರ್ಸೆ ಕೊಂಡ ಬಟ್ಟೆ ಬರ್ಸ ಗೋಡೆ ಬಾಂಬರ ಗಾಳಿ ಬರ್ಸ ಅಂದಂದು ಓಟ ಮುಟ್ಟ ಬಂಡ ಈರ್ನ ಕಾರ್ಗ ಬಡ್ ನಾವು ಇಜ್ಜ ನೀಲಿತ ತಲ್ಪರ್ ಅಂದು ಅವು ಬತ್ತದ ಎನ್ನ ಕಾರ್ದ ವಿತ್ತು ಬುರ್ದು ಎಂಕಲ ಕಾರ್ದ ತರಪಲ ನಿಕಲ ಕಾರ್ಗ ಬಿಡುದಿಲ್ಲ ಮರ್ಲಿ ಮರ್ಲಿ ನಮ್ಮ ಕಾರ್ದ ತರಪಲ ನಮ್ಮ ಕಾರ್ಡೆ ಉಂಡು ಅವನು ಓ! ಅವು ಅವು ಕಾರ್ದ ತರಪಲ ಅತ್ತವು ಅವು ಎನ್ನ ಮಗಲ ಲಂಗ ಅತ್ತ ಲಂಗನ ಅತ್ತಿ ಎನ್ನೊಂದು ಇಡೀ ಕಾರೇ ಕವರ್ ಆತಂದು ಅಲ್ಲ ರಡ್ಡು ಕಾರ್ ಕಾವರ ಹುಡುಗೆ ನೀನು ಒಂಜಿ ಕಾರ್ ಕಾವರ ಅಂತ ಮತ್ತೆ ಚಾಲಕ ಮಾಡ್ಯಾರ ಏನಂದ ಇಲ್ಲೆಡೆ ಬೈದೆತ್ತ ಸರ್ಬತ್ತು ಅನ್ಪು ನಿಂಬೆಜ್ಜಿ ಲಿಂಬೆದ ಮಾಟ ಅನ್ಬಾರ್ದ ಲಿಂಬೆಜ್ಜ ವಿಮ್ಮು ವಿಮ್ಮು ಇಜ್ಜ ವಿಮ್ಮು ನಿಮ್ಮದಾಗಿ ವಿಮ್ಮುಡು ಬರತ್ತಿರತ್ತ 100 ಲಿಂಬೆಯ ಶಕ್ತಿ ಉಂಟು ಐಕಿ ಈಗ ಐನೇ ಉಂಟು ಉಂಟದ ಗಣಪೆತ್ತ ಗಣಪತಿ ತೂಯಿಲಕ್ಕತ್ತವೆ ಓ. ಇರ್ ತೂಯಿಲಕ್ಕತ್ತ ಭಾರಿ ಹುಷಾರಿಲ್ಲರು ಇಂಚ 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 ಕೋಟೆ ಇರ್ ಬೈಕ್ ಇಡ್ ಒಂಜಿ ಪೊಂಜವನ್ನು ಕುಲ್ಲದು ಪೋಂದಿತ್ತಾರದೆ ಏರಿ ಈ ತುಯ್ಯನ ಮಾರಾಯ ಹಾ. ಓ ದೇವರೇ ಅವು ಎನ್ನ ಒಟ್ಟಿಗೆ ಬೇಲವನ್ ಪುನಾಲು ಎನ್ನ ಆಫೀಸ್ ಪುನಾಲು ಕೊಲಿಕ್ ಕೊಲಿಕ್ ಕೊಲ್ಲಿಕ್ ಹಾ. ಬಕ ಹಾಲು ಇರನ್ ಗಟ್ಟಿ ಅರದು ಬತ್ತಿತ್ತಾಲು ಅವು ಚಲಿಕ್ ಪನುಚ್ಚು ಮಾರ ಎನ್ನ ಪಿಲಿಕ್ ಯಾಮನ್ ಪುಜ್ಜಿ ಅವು ಒಂದು ನಿಕ್ಕ ಪಂಡಿನಿಯರು ಮಾರಾಯ ಏಕೆ ವಿ ಫಾರ್ ದ ಮಣಿಕ್ ಓ ದೇವರೇ ಆಯನೆ ತಿಕ್ಕೊಡು ಸನಿಕ್ ಇರ್ನ ತರಕ್ಕೆ ದಾದಾತೀನಿ ತರಕ್ಕೆ ಗಾಯನ ಹಾ. ಅವು ಅವು ತರಕ್ಕೆ ದಾದ ಬನ್ನಗ ಹಾಲು ಬಡಿದಿ ಒಂಜಿ ಗುಲಾಬಿ ದಕ್ಕಿ ಹಾಲು ಅವು ಗುಲಾಬಿ ದಕ್ಕಂಡ ಆ ನಮನೆ ದಾಗುಂಡೆ ಗುಲಾಬಿ ತಾಗದ್ರ ಹತ್ತು ಬಕ? ಆಯ್ತದೆ ಚಟ್ಟಿ ಇತ್ತು ಚಟ್ಟಿ ತಾಗದಿದೆ ಅಜ್ಜ ಅಜ್ಜ ಬಕ ವಿಶೇಷ ಒಳ್ಳೆ ದಾಲೆ ಶಿವನಿಗೂ ಈ ಭೂಮಿಯ ಶ್ರೀ ಗೌರಿಗೂ ಕಲ್ಯಾಣವಾಗಲಿ ಇಂದು ಹೆಂಗಿನ ನಿಕ್ಕಲ ಯಾನ್ ಎದುರೆದುರು ಪುಡಿ ನಮ್ಮನೆ ನಿಕ್ಕಲ ಬಕ ಸರದಕ್ಕ ಹಾ. ದಾದೆ ಕಜಿಪುಗು ಇನಿ ಶುಕ್ರವಾರ ಶುಕ್ರವಾರ ಎಲ್ಲ ಕಜಿಪ್ ಮನ್ಪೇರ ಐಕೆ ಬರಕ್ಕೆ ಬೆರಗ್ಗೆ ಶನಿವಾರ ಐಕ್ ಒಂಜಿ ಐತಾರದ ಒಗಾರ ಸೋಮವಾರ ಗೊತ್ತ ತಿನ್ನೋ ಒಂದೇ ಗುಲ್ಲು ಅಲ್ಲಿ ಏ ಶುಕ್ರವಾರ ವೆಜ್ ಶುಕ್ರವಾರ ವೆಚ್ಚತೆ ಪಟ್ಟಿಲ ಗಿರ್ ಬೇಲೆಗೆ ಹೋಗ್ಬುಜಾರಿ ಯಾನೆ ಬೇಲೆಗೆ ಹೋಗಿ ಒಂಜಿ 10 ನಿಮಿಷ ಉಂಟು ನಟ್ಟಡ 10 ನಿಮಿಷನಾ ನಾನೇ ಅಂಚದ 10 ನಿಮಿಷ ಇತ್ತು ಒಟ್ಟಿಗೆ ಪಾತಿ ಇರ್ತಲ್ಲಿ ಇರ್ ಬೇರೆ 10 ನಿಮಿಷ ಉಂಡ ಅಂದು ಹಲೋ ನಾನು ಅವ್ರು ಹೋದ್ಮೇಲೆ ಕಾಲ್ ಮಾಡಿ ಆಯ್ತಾ ಅವ್ರು ಹೋದ ಕೂಡ್ಲೆ ಕಾಲ್ ಮಾಡಿ ಆಯ್ತಾ ಎರಡು ಅವತ್ತೇರು ಎರಡು ನಾನು ಫೋನ್ ಬಾತೇರ್ ಹೌದೌದು ಅವ್ರು ಹೋದ ಕೂಡ್ಲೆ ಫೋನ್ ಮಾಡು ನಾನು ಬಂದು ಚೆಕ್ಕಿಗೆ ಸೈನ್ ಆಗ್ತದೆ ಆಯ್ತಾಯ್ತು ರಪ್ಪ ಆಗ್ತದೆ ಅಲ್ಲ ಅವರು ಹೋದ್ರಲ್ಲ ಅವರು ಹೋದ್ರು ಆಯ್ಕೆ ಮತ್ತೆ ಬಂದದ್ದು ಹೋಗ್ಬೇಕಾ ಫೋನ್ ನೋಡ್ಕೊಂಡು ಎಂಡತ್ತಿ ಫೋನ್ ಬಾತಿರ್ನ ತಂದ ಬೇಲೆ ಬಲ್ಲಿ ಸೀದಾ ನದೇ ಶಾಲೆ ಎಕಡೆ ಬೈದಾರ್ಗೆ ಎತ್ತ ನಿಕ್ಲಿ ಇದು ಬರ್ದಾದ ಅಂತೀನಿ ರಿಕ್ಷಾ ಇಜ್ಜಂಡು ರಿಕ್ಷಾ ಇಜ್ಜಾಂಡಿ ಟೀಚರ್ ಫೋನ್ ಅಂತೇರಿ ನನಗೆ ರಡ್ಡಿ ಜೋಕಳು ಹುಷಾರಿಜ್ಜಂದಿ ಅವು ಟೀಚರ್ ಅದ ಬನ್ನಿ ಅಂದೆ ಡಾಕ್ಟರ್ ತಾತ ಆಯ್ತಾ ಅಂದ ಕಣ ಇದಲ್ಲಿಯಾ ನಿಜನದೆ ಅಮ್ಮ ಇರು ಬನ್ನತ್ತ ಮಂಜಲ್ ಬಿಡಿಕನಲ್ಲ ಅಂದು ಅತ್ತದಿ ಯಾನ್ ಮಂಜಲ್ದ ಪೊಡಿ ಬಣ್ಣಿನಿ ಕಲ್ಲರ್ ಕೆಂಪುಂಡು ಅವು ಮಂಜಲ್ ಪೊಡಿ ಇಜ್ಜಂಡು ಐಕೆ ಕೆಂಪುದ ಕಾಂತಿ ಯಾನ್ ಕಜಿಪುಗ್ ಮಂಜಲ್ದ ಪೊಡಿ ಕೆನ್ನಿ ರಂಗೋಲಿ ಬಿಡ್ಪಾರತ್ತೆ ಇರು ದಾದ ಬನ್ನವಪ್ಪ ಹುಷಾರಿಜ್ಜಿ ಇದು ಹುಷಾರಿಜ್ಜಾಗತ್ತದೆ ಲೆಕ್ಕೊಡು ಮಾತ್ರ ಇದೆ ಪಾಸ್ ಆತೀನಿ ಟೀಚರ್ ಬಂದಿರ ಲೆಕ್ಕೊಡು ಪಾಸ್ ಆತ ಬಂದಿದ್ದು ಈ ತೂದು ಬರೆದ ಅದು ಪೊಡತ್ತ ಆದ ಪಪ್ಪ ಇರು ಬನ್ಪುನು ತೂದೆಂಚ ಬರಿಪುನು ತೂದೆಂಚ ಬರಿಪುನಿ ಇಂಚಂದ ಅಂಚತ್ತಿ ತೂದೆಂಚ ಬರಿಪುನು ಮಾಸ್ಟರ್ ವರ ಅಂಚಿಗೆ ವರ ಇಂಚಿಗೆ ನನ್ನ ಒಂಚಿಗೆ
ಹೌದಾಲಿಜಿ ಪಪ್ಪ ಯಾನ ಮಾಸ್ಟರ್ ಅಂಚಿನಿ ಫೋನ್ ತೆರತೆ ಮಾಸ್ಟರ್ ಗೊಂಜಿ ಚೀಟ್ ಬರೆದು ಕೊರಿಯೆ ಯಾದಂದಿ? ಆ ಚೀಟನ್ನು ತುಯಿನ ಮಾಸ್ಟರ್ ಕುಲ್ದಿನ ಅಂತ ಲಕ್ಕದ ನೇಚರ್ ಏ ಈಗಿನ ದಾದ ಬರ್ತದೆ ಚೀಟಿ ಅದಾಲಿಜಿ ಮಾಸ್ಟರ್ ನಿಮ್ಮ ಪ್ಯಾಂಟಿನ ಹಿಂದೆ ಹರಿದಿದೆ ಅಲ್ಪ ಕುಲ್ದಿನ ಮಾಸ್ಟರ್ ಲಕ್ಕದ ನೇಚರ್ ಓ ಇತ್ತೆ ಪ್ಯಾಂಟಿನ ಹಿಂದೆ ಹರಿದಿದೆ ಬನ್ನಕ್ಕೆ ಮಾಸ್ಟರ್ ಬೋದು ಕುಳ್ಳಿಯರಿ ಗಟ್ಟಿ ಕುಳಿದಾರತ್ತ ಅದೇ 5 ಪಕ್ಕ ತೂದು ಬರ ಅಂತ ಬಾರೆ ಅಂಚಿನ್ ಇಕ್ಕಿ ಮಾತಾ ಪರೀಕ್ಷೆಗಳು ಅಂಚೆನೆ ಮಂತದಲ್ಲದ ಚೀಟಿ ಬರೆದು ಕೊಡ್ತಾನ ಮಾಸ್ಟರ್ ದೂರ ಕುಳಿದಾರತ್ತ ಅವಾತಿಜಿ ತಾನೆ ಬಾಕಿದ ಎಕ್ಸಾಮ್ ಗೆ ಟೀಚರ್ ಇತ್ತೀನಿ ಓ ದೇವರೇ ಯಾರು ಪ್ಯಾಂಟ್ ಹೊಡೆದಿರತ್ತ ಅದೇ ಬಂಗ ಓ ಅಪ್ಪಂದಿ ನಮಗ ಅವು ಏಕೆ ನೋಡು ನಿಕ್ಕೆ ಮಸ್ತ್ ಬಂಗ ಅಪ್ಪನು ಎಂಕ ಸಮಾಜ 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 ಅತ್ತಿ ಸಮಾಜ ಭಯಂಕರ ಬಂಗ ಪಪ್ಪ ನಾನು ಮುರಣಿ ಸರಿ ಉತ್ತರ ಬರುತ್ತೆ ತಪ್ಪು ಕೊಡ್ತಾರೆ ದಾದ ಸಮಾಜರು ದಾದ ಸರಿ ಉತ್ತರ ತಪ್ಪು ಕೊಡ್ತೀನಿ ಗಜನಿ ಮೊಹಮ್ಮದ್ ಯಾವಾಗ ಬಂದ ಗಜನಿ ಮೊಹಮ್ಮದ್ ನಮ್ಮ ದೇಶಕ್ಕೆ ಯಾವಾಗ ಬಂದ ಶುಕ್ರವಾರ ಬಂದ ಅವು ಶುಕ್ರವಾರ ಗಜನಿ ಮೊಹಮ್ಮದ್ ವೈದಿನ ಹತ್ತು ಮಗ ಇಲ್ಲಡೆ ಓ ಗುಜರಿ ಮೊಹಮ್ಮದ್ ವೈದಿನಿ ಗಜಿನಿ ಮಹಮ್ಮದ್ 2021 ನಮ್ಮ ಭಾರತ ದೇಶಕ್ಕೂ ದಾಳಿ ಮಾಡ್ತಿ ದಾದಮಂತೆ ನಮ್ಮ ದೇಶನ ಕಾಲಿವಂತೆ ಅವೀರಿಗೆ ಎಂಚ ಗೊತ್ತು ಆ ಏಜೆಂಟ ಬಂತಿ ನದೆ ಆಯೋಲಿದೆ ನೀನು ದುಮ್ಮುಟ್ನ ಯೋಲಿ ಆಯೆ ತುಂಬಿತ್ತೆ ಯಾನೇ ಪಿರವತ್ತೆ ನಾಯಿಟ್ಟೆ ಪಿರಬೋಯೆ ಯಾ ತುಂಬತ್ತೆ ಓಲೆ ಒಡವ ಸಾಯ್ತೆ ఆయన ముసుంటు తులగే ఆ. ఇంచ ఉండు ఎంచండు ఇలా ఆయన ముసుండు ఇంచా ఎంచ తోచిండు ఆ చింగాము నక్కిది దక్కలే కల నమే దాక బులిపుంది అవి ఉమిల్ దలక ముందు ಅಪ್ಪ ಸೈಕಲ್ ತುಲಿ ఓ దేవేరే సైకిల్ దానే బాలది సైకిల్ దానే ఆತೀನಿ ఇది నక్కి ఆತೀನಿ ಅಚ್ಚತನ ತೀರಬಹುದು ಏನ್ ಮಾತಡು ನಿಂದ ಏತು ಸತ್ಯ ಬಂತೆ ನಿಕ್ಕ ಮಾತ್ರ ಸೈಕಲ್ ಎತ್ತು ಕೊಡ್ತೀನಿ ಐಕದ ಮಲೆ ರಿಕ್ಷಾಡು ಗಡಪುಡ್ನಿ ಆನಿ ನಿಕ್ಕ ದಾಯ ಸೈಕಲ್ ಕೊಡ್ತೀನಿ ಈ ಒರಿಯೇ ಬರಡು ಬೇತ ಶಾಲೆದ ಏರ್ನ ಜೋಕ್ಲೆಲ್ಲ ಕುಳ್ಳಾಯರ ಬಲಿವಂತೆ ಇದಾಯ ಬೇತ ಜೋಕ್ಲೆಲ್ಲ ಕುಳ್ಳಾಯಿನಿ ಅದ ಅಂಚಲ ಅಂಚಲ ಬಕ್ಕ ಏನಮೆ ಕುಲ್ಲೈನಿ ಓ ದೇವರೇ ನಮ ಪಿರಂಜಿ ವಿಷಯ ಇತ್ತೆ ಈಲ ಅಲ್ಲ ಒಂಜೇ ಶಾಲೆಡ್ ಉಪ್ಪುನತ್ತ ಒಂಜೇ ಶಾಲೆಡ್ ಉಪ್ಪುನತ್ತ ಈಲ ಎಲ್ಲ ಇಲ್ಲ ಅಲ್ಲ ಒಂಜೇ ಶಾಲೆಡ್ ಉಪ್ಪುನು ಇತ್ತೆ ಆಲಮುರನಿ ಎಕ್ಸಾಮ್ ಬರಣ ಲೆಕ್ಕೋಡು ಬರನಾಗ ಮಾಸ್ಟರ್ ದೂರ ಕುಳ್ಳದಿತ್ತಲ್ಗೆತ್ತ ಆನಿ ನಿಕ್ಕಲ ತೂದು ಬರತ್ತಲತ್ತ ಮಾಸ್ಟರ್ ಕುಳ್ಳಿದ್ದೀನಿ ಅಲ್ಪ ಸ್ವಲ್ಪ ಎನ್ನ ಬರಿಟು ಓ ದೇವರೇ ನೇ ಬಪ್ಪ ಏ ಕಿರುಮುನ ದೂನಗೆ ಏರನಾ ಎನ್ನಿದು ಹೋಗ್ಬುಂಡ್ಯ ಕರೆಕ್ಟ್ ಕರೆಕ್ಟ್ ಆ ಬಾಬು ನೆನ್ನುಜ ನೇ ಬಪ್ಪ ಓ. ಇರ್ ಮಲ್ಲ ಗಣಿತ ಒಂದು ಲೆಕ್ಕ ಮಾತ ಬಂದ್ ಬರತ್ತ ಅಂದೆ. ಇರ್ ಏತು ಸರ್ ಉಳ್ಳಾದಿ ಯಾನು ಹುಷಾರುಳ್ಳೆ ಹಾ. ಏನ್ ತಿನ್ನಿಕೊಳ್ಳಿ ಲೆಕ್ಕಗೆ ನೋಡ ಏನ ಬಗ ಗೆಲ್ಲಗೆ ಇಂಚವಲ್ಲ ನಮ್ಮ ಇಲ್ಲದ ಜಾಲದ ಒಂಜಿ 10 ಏಡು ಗಣತ ಗುಳ್ಳಾದೇನು 10 ಏಡು ನಮ್ಮ ಇಲ್ಲಡು ಉಂಡು ಐಟು ಒಂಜಿ ಏಡು ಬರಿತ ಇಲ್ಲಡೆ ಬೋನು ಅವಾಗ ಮುಳ್ಳು ಏತಿ ಏಡು ಉಂಡು ಅಂಜಿಲೆಜ್ಜಿ ಇಂಚ ಒರಂಬ ಏಡು ಬೋಲು ಉಂಡು ಜಿ ಪಪ್ಪಗೆ ಹೇಳ್ದ ಬುದ್ಧಿ ಗೊತ್ತುಜಿ ಇಂಚ ಒಂಜಿ ಏಳು ಬೋಂಡ್ ಐತೆ ಬಿರೋಡು ಮಾತ ಬಾಬುಜಾ ಓ ದೇವರೇ ಅಂತಾಲಿ ಅಂಚ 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 ಅತಿ ಅತಿ ಇದಕ್ಕೆ ಬೇಲೆ ಬರಜ್ಜಿ ಏನ್ ಬೆಲೆ ಬಿದ್ದಾಡ್ನಿ ಹೋಬರ ಹೋಬೆ. ಒಲಿ ಪುಟ್ಟ. ಇಂಚನೆ ಪಂಡ ಮಧ್ಯಾಹ್ನ ఒక ರಜೆ ಪುಣ ಅತ್ತದಿ ಪಪ್ಪ ಬೈರಿ ಯಾನೊಂಜಿ ಲೆಕ್ಕಕ್ಕೇನು ಇತ್ತೆ 10 ಲಾಡುಂಡು ಪಪ್ಪನ ಏಳು ಬೋಂಡು ಅಮ್ಮನ ಲಾಡು ಬತ್ತೆ ಕಬಾಬ್ ಕಬಾಬ್ ಅಬ್ಬಬ್ಬ ಇಲ್ಲದಲೇ 10 ಕಬಾಬ್ ಉಂಡು 10 ಕಬಾಬ್ ಉಂಡು 5 ಕಬಾಬ್ ಯಾಂದೆಪ್ಪೆ ತೆಪ್ಪರ್ಜಿ ಹತ್ತಲ ಎಂಕೆ ಮಾಡು ತುಂಬಲ್ಲ ಎಂಕ ಬಿಡುದಲ್ಲ ಕಬಾಬ್ ಬಿಡುದಲ್ಲ ನಿನ್ನಕೇನುವೆ ಇತ್ತಂಜಿ 10 ಕಬಾಬ್ ಉಂಡು 10 ಕಬಾಬ್ ಉಂಡು 5 ಕಬಾಬ್ ಆಲ್ದೆದು ತಿಂಪಲ್ ಏತ್ ಓರಿಂಡು ಹೋಯ್ನಿ ಆಲತ್ತ ಒಂಜಿಲ ಒರಿ ಅಂದ ಎಂಕಿಲ್ಲ ಅತ್ತೆ ಎಂಕೊಂಜಿ ಮರ್ಯಾದೆ ಹೆಚ್ಚ ಮುಲು ಕಂಡನಿ ಪೋಂಡ್ಯ ಇಂದು ರಟ್ಟು ಬೈದನ್ ಪಿರ ಜೋಕುಲು ಜೋಕುಲ್ ಬೈದಿರಂದು ಜೋಕುಲು ಮತ್ತೆ ಮಲ್ಲತ್ತಪ್ಪ ಆಯ್ತಾತಿಗೆ ತಿನ್ನೊಂದು ಗೊಬ್ಬಂದು ಅತ್ತದಿ ಅವ ಅಂಕಲ್ ಅಂಕಲ್ ನದಿ ಪಪ್ಪಡ ಪನ వచ్చింది
ಪನಚ್ಚಿದೆ ಕಬಾಬ್ ಇಜ್ಜಿಂದು ಪಪ್ಪಳ ಪಂಪೆ ಬಾಬು ಕಬಾಬು ಈ ಬಾಬು ಕಬಾಬ್ ಕಬಾಬ್ ಆತ ಕಬಾಬ್ ಯಾರು ಬರ್ತಾ ಆಟ ಪಕ್ಕಡತ್ತು ಒಂದು ಗೇಮ್ಸ್ ಉಂಡು ನಿಕ್ಲು ರಟ್ಟು ಜನ ಒಂಜಿ ಬೇಲೆ ಮನ್ಪಡು ದಾದ ಮನ್ಪಡು ಅವಳು ಬಸ್ ಸ್ಟ್ಯಾಂಡ್ ಹೋದ ಅವಳು ಕುಲ್ಲಡು ಅವಳು ಐವ ಕಾರನ್ನು ಗೆಂತದ್ ಬರಡು ಏರಸರು ಐವ ಕಾರನ್ನು ಗೆಂತದ್ ಬರ್ಬೇರ ಅಟ್ಲ ಗೆದ್ದಲ್ಲ ಕಡೆ ಒಂಜಿ ಬೇಟ ಕಬಾಬು ಎಂಚುಂಡೆ ಐಡಿಯಾ ಇನ್ನ ಗೊಪ್ಪುತು ನಂಗ ಬಾರಿ ಮಲ್ಲ ಗೊಪ್ಪು ನೋಡು ನೆಡ್ಡ ಇತ್ತ ಐವತ್ತ ದಾರ ಐವತ್ತ ಸೀದಾ ಪೋತ ಐವ ಲೆಕ್ಕ ರಪ್ಪ ಬತ್ತಂದ ಅದ ಅನ್ಪರಿ ಓಡ್ಯಾರಪ್ಪ ಬರ್ಪಿನ ಪೊಟ್ಟಿ ಈ ಹಳ್ಳಿಡ ಐವ ಕಾರು ಬರಡು ನಂಡ ಮಿನಿಮಮ್ 3 ಗಂಟೆ ಬೋಟು 3 ಗಂಟೆ ನಮ್ಮನೆ ಕಾರು ಪಟ್ಟಿ ಸಿಸಿಲಿ ಕುಟ್ಟಿರುತ್ತೆ ಪಟ್ಟಿ ಸಿಸಿಲಿ ಕುಟ್ಟಿರುತ್ತೆ ಆತ ಬೇಗ ಗೆಂತದಾಂಡ ಎಂತ ಗೆಂತೀನಿ ಅಲ್ಪ ಮೇರಿ ಆಂಟಿನ ಮದ್ಮೆತೆ 40 ಮಕ್ಕಳ ಅಲ್ಪನುಂಡು ಆ ಮೇರಿಗೆ 40 ಕಾರು ಮಲ್ಪು ಹಿಡಿದು ರಡ್ಡು ಲಾರಿ ಮಲ್ತದೆ ಇತ್ತ 40 ಕಾರ 40 ಕಾರ ಅಂಡ ಅಪ್ಪಜ್ಜಿ ಯಾನ್ ಬಂತಿ ಮೆಂಚಿನ ಐವ ಕಾರ ಅವಡು 40 ಮಕ್ಕಳ ಅಲ್ಪೈತಿಂಡು ಒಂಜಿ ಕಾರ ಇರ್ನೈತಿಂಡು ಐವ ಆಡೆಗಿ ಮುಗಿದು ಎನ್ನ ಕಾರೇ ಎಂಕಟ್ಟ ಕಾರ್ ದಿಂಡು ಒಂಜಿ ಕುಡಂಜಿ ಗೇಮ್ ಕುಡಂಜಿ ಪ್ಲೇಟ್ ಕಬಾಬ್ ತೆತ್ತು ಕೊರ್ಪೆ ನಿಕುಲು ಪೋದು ಅವೇ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಐವ ಬಸ್ ಗೆಂತದು ಬರಡು ಬಸ್ಸು ಬರ್ಚಿ ತಾನೆ ಬಸ್ ಹೊಡ್ಸಿ ಬಸ್ಸು ನೀರ್ನ ಬಗೆಗೆ ಅಂತ ಒಂದುಲ್ಲೆ ಎಲ್ಲ ಮಗೆ ಬಸ್ಸಿಗೆ ಅಂತಂದಿಲ್ಲ ಅಂದೆ. ಐದಾಗೆನ್ ಪುನಿ എന്നോട് കേണ്ടേ ആ. നിന്റെ ഏറ് പന്നിക്ക് എൻ പെരേന്ത് ಏರಿಗೆ എന്നെ പപ്പಗೆ Mariera pera, ma, y en la pera, so,